Hi friends, ಎಂಚೊಲ್ಲರ್ ಮತ ಇನ್ನಿ ನಮ ಒಂಜಿ ಸ್ಪೆಷಲ್ ಚಟ್ನಿ ಮಲ್ಪುಗ ಬಾರಿ ಶೋಕುದ ಚಟ್ನಿ ಉಂದು ಬೆಳ್ಳುಳ್ಳಿದ ಚಟ್ನಿ. ಬೆಳ್ಳುಳ್ಳಿ ಬೊಕ್ಕ ಟೊಮೆಟೊ ಪಾಡ್ದು ಮಸ್ತ್ ರುಚಿಯಾಯಿನ ಒಂಜಿ ಚಟ್ನಿ ಮಲ್ಪರ ತುಚ್ಪವೆ ಅನ್ನಿಕ್ಲೆಗ್ ಎಂಚಂದು. ಫಸ್ಟ್ ಒಂಜಿ ಮಿಕ್ಸಿ ಜಾರ್ ದೆತ್ತೊಲ್ಲೆ ಐಟ್ ಒಂಜಿ 15 ಇರುವ ಎಸಳು ಬೆಳ್ಳುಳ್ಳಿ ಪಾಡೋಡು ಒಂಜಿ ಕಿನ್ಯ ಕಿನ್ಯ ಪೀಸ್ ಮಲ್ತದು. ಬೊಕ್ಕ ಒಂಜಿ ಅರ್ಧ ಇಂಚಿದಾತು ಶುಂಠಿ, ಒಂಜಿ ಮಲ್ಲ ನೀರುಳ್ಳಿನ ಇಂಚ ರಫ್ಲಿ ಕಟ್ ಮಲ್ತದು ಪಾಡೋಡು ಇಂಚ ಮಲ್ಲ ಮಲ್ಲ ಪೀಸ್. ಬೊಕ್ಕ ರಡ್ಡು ಟೊಮೆಟೊ ದೆತ್ತೊಂದೆ ಅನ್ಮೂಲು ಟೊಮೆಟೊ ನೆಚ್ಚ ತುಂಡು ತುಂಡು ಮಲ್ತದು ಪಾಡಿಯೆ. ಇತ್ತೆ ಒಂದನ್ನು ಪೂರ ನಮ್ಮ ಲಾಯ್ಕಡ್ ಗ್ರೈಂಡ್ ಮಲ್ಪುಗ ಅಲೆ ಇಂಚ ಸ್ಮೂತ್ ಆವಡು ಪೇಸ್ಟ್ ಲಾಯ್ಕ್ ಆವಡು ಫೈನ್ ಆದು. ಇತ್ತೆ ಮೂಲ್ಯಾನ ಪ್ಯಾನ್ ಬೆಚ್ಚದ ಅವರದಿತ್ತೆ ಅದಕ್ಕೆ ಒಂಚೂರು ಎಣ್ಣೆ ಪಾಡ್ಕ ಒಂಜಿ 2-3 ಚಮಚದಾತ ಎಣ್ಣೆ ಪಾಡೋಡು. ಇತ್ತೆ ಎಣ್ಣೆ ಬೆಚ್ಚ ಅನಗ ಒಂದು ಕಡೆದಿನ ಪೇಸ್ಟ್ ನಮನೆಕ್ ಪಾಡ್ಗ. ಇತ್ತೆ ಒಂದೇ ನಮ್ಮ ಲಾಯ್ಕಡ್ ಫ್ರೈ ಮಲ್ಪೋಡು ಒಂದು ಬಾರಿ ಶೋಕಡ್ ಫ್ರೈ ಆವಡು. ಫಸ್ಟ್ ಕೊಂಚ 5 ನಿಮಿಷ ನಮ್ಮ ಎಡ್ಡೆಡ್ ಫ್ರೈ ಮಲ್ಪುಗ ಇಂಚ. ಗ್ಯಾಸ್ ಮೀಡಿಯಮ್ ಇಪ್ಪಡು ತುಲೆತ್ತೆ ಒಂದೊಂದಂತ ದಪ್ಪ ದಪ್ಪ ಒಂದು ಬರ್ಪುಂಡು. ಬೊಕ್ಕ ಎಣ್ಣೆ ಪೂರ ಒಯ್ತೊಂಡಿತ್ತೆ ಎಣ್ಣೆ ತೋಜುಜಿ ನಮಕ್ ನೆಟ್ಟು. ಲಾಯ್ಕ್ ಫ್ರೈ ಆವಡುಂಚಿ 5 ನಿಮಿಷ. 5 ನಿಮಿಷ ಆಯ್ ಬೊಕ್ಕ ನಮನೆಕ್ ಇತ್ತೆ ಪೌಡರ್ ಪಾಡ್ಗ ಮಸಾಲ ಪಾಡ್ಗ. ಹೆಚ್ಚ ಮಸಾಲ ದಾಲೆಜ್ಜಿ ನೆಕ್ ಒಂಜಿ 3/4 ಚಮಚದಾತು ಕೆಂಪು ಮುಂಚಿದ ಪೊಡಿ ಪಾಡಿಯಾನು, ಅರ್ಧ ಚಮಚ ಕೊತ್ತಂಬರಿದ ಪೊಡಿ, 1/4 ಚಮಚದಾತು ಮಂಜಲ್ದ ಪೊಡಿ, ಬೊಕ್ಕ ಇತ್ತೆ ಉಪ್ಪು ಪಾಡ್ಗ ಅರ್ಧ ಚಮಚ ಉಪ್ಪು ಪಾಡಿಯಾನು. ನಿಕ್ಲು ತುಲೆ ಏತು ಉಪ್ಪು ಪೋಡು ಟೇಸ್ಟ್ ಗಾತು ಪಾಡೋಲಿ. ಇತ್ತೆ ಒಂದು ಮಸಾಲೆ ಪಾಡಿ ಬೊಕ್ಕ ನಮ್ಮ ಒಂಜಿ 3 ನಿಮಿಷ ರೋಸ್ಟ್ ಮಲ್ಪೊಡು. ಒಂದುಲ ಲಾಯ್ಕಡ್ ಫ್ರೈ ಆವಡು ಮಸಾಲೆ. ಇತ್ತೆ ಅವು ಎಣ್ಣೆ ಬುಡೊಂದು ಬರ್ಪುಂಡು. ಸರಿ ಎಣ್ಣೆ ಬುಡಿ ಬೊಕ್ಕ ಅವು ಚಟ್ನಿ ಆಪುಂಡು. ತೂಲೆ ಅಲೆ ಇತ್ತೆ ದಪ್ಪ ಅಂಡು ಎಣ್ಣೆಲ್ಲ ಸೈಡ್ ಸೈಡ್ ತೋಜುಂಡು ನಮಕ್. ಒಂದು ಚಟ್ನಿ ಇತ್ತೆ ಕರೆಕ್ಟ್ ಇತ್ತೆ ಬೇಯ್ದುಂಡು. ಭಾರಿ ಟೇಸ್ಟಿ ಆಪುಂಡು ಒಂದು ಚಟ್ನಿ, ಭಾರಿ ಲಾಯ್ಕ್ ಆಪುಂಡು. ನಿಕ್ಲು ಸ್ಟೋರ್ ಮಲ್ತು ದೀವೊಲಿ ಒಂಜಿ ವಾರಲ ನಿಮ್ಮ ಫ್ರಿಜ್ ತಿಂಡ ದಾಲ ಆಪುಜಿ. ದಾಯಪಂಡ ಒಂದು ಲಾಯ್ಕ್ ಫ್ರೈ ಆತನು ಮೂಲು ಅಂಚಾದ ಏಪ ಬೋಡದಾಗ ದೆತ್ತಿ ಯೂಸ್ ಮಲ್ಪೊಲಿ. ಸ್ಪೆಷಲಿ ಏಪಲ ಚಪಾತಿ ದೊಟ್ಟುಗು ದಾಲ ಇಚ್ಚಿಡ ಅವೇನು ಯೂಸ್ ಮಲ್ಪೊಲಿ ನಮ್ಮ. ಇತ್ತೆ ಚಟ್ನಿ ರೆಡಿ ಆತಂಡು. ಒಂಜಿ ಸೈಡ್ ಡಿಶ್ ತೋಷ್ಪವೆ ಅನ್ನಿಕ್ಲೆಗ್ ಒಂದೇನು ಸೈಡ್ ಡಿಶ್ ಅದು ಯೂಸ್ ಮಲ್ಪುನ ಇಂಚ ಪಂದು. ಇತ್ತೆ ಮೂಲ್ಯಾನ ಚಪಾತಿ ದೆತ್ತೊಂದೆ ಒಂದು ಅನ್ನ ಒರಿದಿನ ಚಪಾತಿ ನಿಕುಲು ಬೋಂಡ ಫ್ರೆಶ್ ಚಪಾತಿಲ ದೆತ್ತೊನೊಲಿ. ಇತ್ತೆ ಚಪಾತಿಗೆ ಯಾನು ಒಂದೇನು ಸ್ಪ್ರೆಡ್ ಮಲ್ತೆ ಚಟ್ನಿನ ಫಸ್ಟಿಗೆ ಇಂಚ ಲಾಯ್ಕಡೆ ಸ್ಪ್ರೆಡ್ ಮಲ್ತೆ ನೋಡು. ಇತ್ತೆ ಒಂದೇನು ಫೋಲ್ಡ್ ಮಲ್ಪುಗ ಅಲ್ಲ ಇಂಚ ಅರ್ಧ ಇಂಚ ಫೋಲ್ಡ್ ಮಲ್ಪೊಡು ತುಲೆ ಇಂಚ. ಇತ್ತೆ ಯಾನ್ ಮೂಲು ಪ್ಯಾನ್ ಬೆಚ್ಚ ಅವರದಿತ್ತೆ ಪ್ಯಾನಿಗೆ ಒಂಚೂರು ಎಣ್ಣೆ ಪಾಡೋಡು ಒಂಜಿ ಚಮಚದಾತು. ಇತ್ತೆ ಎಣ್ಣೆದ ಮಿತ್ತು ಒಂದು ಚಪಾತಿ ನಮ್ಮ ದಿಕ್ಕ. ಇತ್ತೆ ಒಂದು ಚಪಾತಿ ದೀದು ರಡ್ಡು ಸೈಡ್ಲ ನಮ್ಮ ಲಾಯ್ಕಡೆ ಕಾಯ ನಾನು ಸ್ಲೋ ದಿವೋಡು ಗ್ಯಾಸ್ ಒಂದಮ್ ಸ್ಲೋ ದಿವೋಡು. ದಾಯಪಂಡ ಚಪಾತಿ ಆಲ್ರೆಡಿ ನಮ್ಮನ್ನ ಕಾಯ್ದುಂಡು. ಇತ್ತೆ ನಮಕ್ ಕಾಯವರಿಜ್ಜಿ ಒಂದೇನು ಹೆಚ್ಚ ಅಂತ ಕ್ರಿಸ್ಪಿ ಮಲ್ಪೊಡು ನಮ. ಇತ್ತೆ ಒಂಜಿ ನಿಮಿಷ ಅಂಚ ದೀದು ಇತ್ತೆ ಕುಡೊಂಜಿ ಸೈಡ್ ಇಂಚ ಪಾಡೋಡು. ಕುಡೊಂಜಿ ಸೈಡ್ಲ ಲಾಯ್ಕ್ ಕಾಯೋಡವು ಪಂಡ ಸ್ಲೋ ಗ್ಯಾಸ್ ಅವು ಕ್ರಿಸ್ಪಿ ಆವೊಂದು ಪೋಪುಂಡು ಒಂಥರ ಕಡಕ್ಕ ಒಂದು ಪೋಪುಂಡು ಕ್ರಿಸ್ಪಿ ಲಾಯ್ಕ್ ಆಪುಂಡು. ಕರೆಂಟ್ ಅವರೆ ಬಲ್ಲಿ ತುಲೆ ಇಂಚ ಮಗತ್ ಪಾಡ್ದು ಪಾಡ್ದು ಅವೇನು ಅಂತೆ ಗಟ್ಟಿ ಮಲ್ಪೊಡು. ರೊಟ್ಟಿದ ಲೆಕ್ಕ ಮಲ್ಪೊಡು ಅವು ಗಟ್ಟಿ ಆಪುಂಡು ತನ್ನಾತಿಗೆ. ತುಲೆ ಇತ್ತೆ ರೆಡಿ ಆಂಡು. ಒಂದೇನಿತ್ತೆ ತಿಂದರೆ ಭಾರಿ ಶೋಕ್ ಆಪುಂಡು. ತುಲೆ ಯಾನ್ ಇಂಚ ಕಟ್ ಮಲ್ತುದು ಇತ್ತೆ ಮೂಲು. ಫ್ರೆಂಡ್ಸ್ ಒಂದು ಮಲ್ತು ತುಲೆ. ನಿಕ್ಲೆಗ್ ಇಷ್ಟ ಆಂಡ ಎನ್ನ ಚಾನೆಲ್ ಲೈಕ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. Thank you so much.